லைவ் ಕಾಪುಡು ಡೈಲಿ ವನಸ್ಸು ಉಂಡುಗೆ ಹೊಸ ಮಾರಿ ಕೂಡಿಟ್ಟು ಅಂದೆ
ಕೋಡಿಂಗ್ ಕೋಡೆ ಎತ್ತಿಜಾರಾ ಲೈವ್ ಕೊಂಚ ಲೈಕ್ ಕೊರ್ಲೆ ಕೋಡೆ ಬತ್ತಿತ್ತಿಜಾರ ಅನ್ನದೆ ಅನುರಾಧ ಪೂಜಾರಿ ಕೇಂದಿತ್ತಾರ ಅವನ ಸುಂಡ ಅಂದು ನಾನು ಎಂಗಳು ಪೋನಂಗ ಮುಗಿದಿತ್ತೀನಿ ವನಸ್ಸು ಮಾರಿದಾನಿ ಕೋರಿ ಪುನಃ ಕಾಂಡೆ ಮೂಜಿ ಗಂಟೆ ಮಾರಿದಾನಿ ಕೋರಿ ಪುನಃ ಕಾಂಡೆ ಮೂಜಿ ಗಂಟೆ ಅಂದು ಕೋಡೆ ಎತ್ತಿಜಾರು ಕೆಲವು ಜನ ಬರ್ತಿರ್ತೀರಿ ಮಾತ್ರ ಥ್ಯಾಂಕ್ ಯು ಲೈಕ್ ಕೊರಿಯಾರು ಥ್ಯಾಂಕ್ ಯು ಎಂಕ್ ಪನ್ನಿ ನೆಟ್ಟನು ಮನಸ್ಸುಂಡು ಬಂಡದು ನಾನು ಪೂರ ದೇವಸ್ಥಾನ ಒರೆಸುತ್ತೆ ಕಾಪುಡೊಂದು ಮನಸ್ಸು ಮಾಡ್ಬಿಡೋದು ಭಾರಿ ಆಸೆ ಉಂಟು ಮುಂಚೆ ತೂಡು ನೆಕ್ಸ್ಟ್ ಮನಿ ಕೋಡು ಮನಸ್ಸು ಆ 1 ಗಂಟೆ ಸ್ಟಾರ್ಟ್ ಆಪ್ನ ಅಂತದೆ ಮನಸ್ಸು ಬರ್ತದೆ ಬೇಗ ചെയ്താರ ಆವ ಕೊಡ ಬೇಲೆ ಬೋದು ಬತ್ತು ಬೇಗ ചെയ്താರ ಬೊಕದಾದೆ ಮನ್ಪುಂಡು ಬೇಲೆ ಮನ್ಪೊಡ ಬೇಲೆ ಮಂದು ರಾತ್ರಿ ಇದ್ರೆ ಬೇರೆ ಬರ್ಸ ಎಂಚ ಉಂಡು ಅಲ್ಪ ಬರ್ಸ ಉಂಡ ಮುಲ್ಪ ಮಧ್ಯಾಹ್ನ ಕಾಂಡ ಒಂಚೂರು ಇರ್ತದೆ ಬೊಕೊಂತ ಮಧ್ಯಾಹ್ನ ಗೊಂತ ಇರ್ತದಪ್ಪ ಬರ್ಸ ಬಪ್ಪ ಮಸ್ತ್ ಕಮ್ಮಿ ಅಲ್ಲಿ ಎಂಚ ಉಂಡು ಬರ್ಸ ಬರ್ಸ ಅಂಚುಂಡು ಕಮ್ಮಿ ಉಂಟದೆಂದು ಬರ್ಸ ನಂದು ಬರ್ಸ ಕಮ್ಮಿ ಇತ್ತಂತ ரெண்டு ஜனம் இல்லை ரைட் ஏறுந்து ஜென்ச்சா உண்டு நிக்கால ಬರ್ಸ ಎಂತ ಡೌಟ್ ಆಯ್ತು ನೀರಿಂದು ಒಂದು ತೂಲೆ ಮೊನದಲ್ಲಿ ಶಾರ್ಟ್ಸ್ ವಿಡಿಯೋ ತೀಯಾರ ಮಧ್ಯಾಹ್ನ ಪಾದಿತ್ತೆ ಅವು ಫುಲ್ ವೈರಲ್ ಆತಂದು ಏತ್ ರಡ್ಡ್ ಕೇಕ್ ಮುಟ್ಟ ಪೋತುಂಡವು ಹಿಂಗೆ ಮಸ್ತ್ ಖುಷಿ ಮಾರ 4 ಗಂಟೆಗೆ ಪಾಡಿನ ಏನು 4:30 ಪಾಡ್ದೆ 4:45 ಏನು ವೈಟ್ ತೀಯ ಅವು ತೂನಾಗ ರಡ್ಡ್ ಕೇಕ್ ಮುಟ್ಟ ಆತನಿ ಇತ್ತ ಕೂಡ ಒಂದು 7 ಗಂಟೆಗೆ ಒಂದು ಶೆಡ್ಯೂಲ್ಡ್ ಬಂದು ದೀಪ ಏನು ಇತ್ತ ಒಂಜಿ 7:30 ದಿಯ 7:30 ಬರ್ತದೆ ಅವರ ಫೋನ್ ರನ್ ಆಡು ನನ್ನ ತೂಡ ತೂಲೆ ತೂಲೆ ಕನ್ನಡ ಪಾಡ್ತೀನಿ ನಾನು ವೈರಲ್ ಹಿಂದಿಯ ಪಾಡಿನದಂಚ ವೈರಲ್ ಆಪೋಸಿಟ್ ನಿನ್ನೆ ಮಸ್ಸನ ಬಂಡೆ ಕನ್ನಡ ಮಲ್ಪಡೆ ಕನ್ನಡ ಮಂದಿ ತೂಕ ಪೋಪುನ ಅಂದ ನಡಪು ಅಬ್ಬ ಒಂಜೊಂಜಿ ಟೈಮ್ ಉಂಡದೆ ವೈರಲ್ ಆಪಿನವು ನಮ್ಮ ಎಣ್ಣಿಲಕ್ಕದ ಆಲೋಚಿ ಚಾರ್ಜ್ ಇದ್ದಿಲ್ಲ ಆಯ್ತು ಅಂತಂದಿಲ್ಲ ಪುಟಾಣಿ ಮಿನಿಗಟ್ಟಿಯ ಮಾರ ಇದೆಲ್ಲ ಇವು ಬಂದಾಗ ಯಾವ ಕಣ್ಣು ಗುರದ ಸ್ಟಾರ್ಟ್ ಆಗಿ ಭಯಂಕರ ಸ್ಟಾರ್ಟ್ ಆಗಿ ಅನಿಸಂಡೆ ಒಂದು ಸುಂದರ ದಾದೆ ಗಜಿಪ್ಪು ಮೀನಾ ಲೈವ್ ಬರ್ಪತ್ತೆ ಒಂಚೂರು ಇಂಕ್ಲಿಗೆ ವಾಚ್ ಅವರು ಕಂಪ್ಲೀಟ್ ಆತು ಬೇಗ ಒಂಜಿ ಮಾನಿಟೈಸ್ ಆಪು ಬಂಡದು ಬರ್ತೀನಿ ಸಬ್ಸ್ಕ್ರೈಬರ್ಲ ಒಂಚೂರು ಜಾಸ್ತಿ ಆಗೋದಿರಲಿಲ್ಲ
ನಾನು ಎರಡು ಸಲ ಬರ್ತ್ಯಾರ. ಒಂಜಿ ಏತ ಹುಡುಗತ್ತುಂಡೆ. ಏನು ಮುನ್ನೂದು ಮುಟ ಅವಡು ಮೀನೇ ಮುನ್ನೂದ ಅವಡು ಮುನ್ನೂದತ್ತು ഇരുന്നൂತ್ತ ಒಂಜಿದ ಅವಡು ರಡ್ಡೆಗೆ ಬೇಗ ಬೇಗ ಕಂಪ್ಲೀಟ್ ಆಂಡ ಎತ್ತಲ್ಲಿ ಮಸ್ತ್ ಅಲ್ಪ ಬರ್ಪೇರಿ ತೂಪೇರಿ ಮಾತಾ ಬಾ ಬಾಯ್ ಏನ ನಿಖಿಲ್ ಮಂತದ ಮೆಸೇಜ್ ಶೋ ಆಪುಜಾ ಎಂಚಿನ ಅಂದೆ ಗೊತ್ತಾ ಒಂದಿಚ್ಚಿ ಆಪು ಮೋಜಿ ಲೈಕ್ ಡನ್ ಥ್ಯಾಂಕ್ ಯು ಏರು ಮುಜಿನದ ಲೈಕ್ ಏರು ನೀನದ ಲೈಕ್ ಗೊತ್ತಿಜ್ಜಿ ಎರಡನೇ ಲೈಕ್ ಅನುರಾಧ ಪೂಜಾರಿ ಮುಜಿನದ ಲೈಕ್ ಏರು ಗೊತ್ತಿಜ್ಜಿ ಕೊರಿಯರತೆ ಥ್ಯಾಂಕ್ ಯು ബാബ ഉണ്ടാവും നിങ്ങൾ പാറ്റേജിന് എങ്ങനെ ഇത്ര കുഴപ്പന്മാരെ ഞാനും ചേരി മോനെಗೆ ತೋಜರ മോനെ കാണുന്നത് ഇപ്പോൾ ಅಪ್ಪ ದೇವರ ನಾಲ್ಕು ಜನ ಬರ್ತೀರಿ ತೂಪುನ ಪಾತಿರ್ಲೆ ಜಿ ಕೆ ಭಟ್ ಧನಿಕ್ಲು ಮಸ್ತ್ ಹುಷಾರು ಲೇರು ಇರ್ನಲ್ಲ ಲೈಕ್ ಬೂರ್ನು ಗೊತ್ತಾ ಥ್ಯಾಂಕ್ಸ್ ಅವೇ ಧನಿಕ್ಲು ಹುಷಾರು ಲೇರು ಮಗ ಈರೇನ್ ಚೊಲ್ಲರು సో పిక్చర్కి పోయారు ఇజ్జి ఎలంజి పోపింది ఎలంజి 9 ತಾರೀಕು పోప పిక్చర్ తూడు మాత పన్నుంది లేరు ఎడ్డెండుಗೆ తూయరా సో పిక్చర్ తూయరా ఎంచుండు ఎడ్డెండు తూవలియా ఈరే కుడ్లడుపునా ಕುಡ್ಲದಾರೇನಾ ಅಂದೆ ಹೆಂಗ ನೆಕ್ಸ್ಟ್ ವೀಕ್ ಬೋರ್ಡ್ ಹೆಂಗುಲ್ಲ ನೆಕ್ಸ್ಟ್ ಓ ಕಿನ್ನಿಗೋಲಿದಾರಾ ನಮ್ಮ ಸುರತ್ಕಲ್ ಪಿಕ್ಚರ್ ಪೋಪುನ ಅಡೆಗೆ ಹೆಂಗು ಸುರತ್ಕಲ್ ಪೋಪಿನ ಫ್ಯಾಮಿಲಿ ಪೋಪ ಪೂರ ಇಲ್ಲಾಡು ತೂನ ಒಟ್ಟಿಗೆ ತೂಡು ಫ್ಯಾಮಿಲಿ ತೂಪುನ ಪಿಕ್ಚರ್ ಅದೇ ಎಂಚ ಎಡ್ಡೆಂಡುಗೆ ಕಿನ್ನಿ ಕೋಲಿ ಮಸ್ತ್ ಮುಟ್ಟದರ
ಒಂದೇ ನಾನು PUC പോയിತೀನಿ ಸುರತ್ ಕಲ್ಲು ಗೋವಿಂದಾಸ್ಡ PUC ಗೋವಿಂದಾಸ್ അതെ ಗೈಡ್ಲೈನ್ ಟ್ಯುಟೋರಿಯಲ್ ಕಾಲೇಜಿಗೆ ಹೋಗ್ತೀನಿ ಅಂದು ಸುರತ್ ಪಲ್ಲಿದಲ್ಪ ಮಿತ್ತು ಸುರತ್ ಪಲ್ಲಿಂಡ ತ್ಯಾಮೇಟ್ ಆಯ್ತ ಮಿತ್ತಡತೆ ಗೈಡ್ಲೈನ್ ಅವಲೇಪು ಸುರತ್ ಕಲ್ ಇಂಕೆಲ್ಲ ಊರಾಯ್ತಾವ ಇಜ್ಜಿ ಇದು ಬೇಗ ಜೆತ್ತಿನೆಂಚ ಅವಂಚೆನೆ ಲೈವ್ ಬಂದಾಗ ಹಿಂಗೆ ಕನ್ನೆ ಕೂರ್ನು ಬಾಯಂಗ ಅವನು ಕಣ್ಣು ಕೂರುನು ಚೂರು ತುಳು ಬ್ಲಾಗ್ ಹಾಯ್ ತುಳು ಬ್ಲಾಗ್ AH ಅಲ್ಲೇ ಭಟ್ರೆಗೆ ಏರು ತುಳು ಬ್ಲಾಗ್ వేస్తారు అయ్యా మారినా భయంకర మారే ತುಳು ಬ್ರೋ ಹಾಯ್ ಬ್ರೋ ಅತ್ತಿ ಅರಿನಾ ಬೆಳದಿಗಲ್ಲ ಬಾಳೆ ಇರಿ ಕೂಡ ಚಾನೆಲ್ ವ್ಲಾಗ್ నుండా ಚಾನೆಲ್ ఉండా బ్లూ కూడా ಬೆಳದಿಂಗಲು ಮೆಂಬರ್ ವಿಲ್ಸ್ ಹಾಯ್ ಕೊರ್ಪೆ ಸಿಸ್ಟರ್ ಹಾಯ್ ಮೆಂಬರ್ ಹಾಯ್ నీ మెంబర్ ఛానల్ ఉందా ಹರಿಣಿ ಎಲ್ಲ ಈಗ ಇಲ್ಲಿದ್ದಾರೆ ಎಲ್ಲರೂ ಉಳ್ಳೇರು ಚಾನಲ್ ಉಂಡಾ ಇರಡಾ ఉండతే కొరడబ్లు దాది తెలుగును తెలుకే బత్తనే ఇంకు ಚಾನಲ್ ಉಂಡೆಗೆ ಬ್ಲೂ ಕೊರ್ಪೇನು ಕೊರಿಯಾ JK ಬಟ್ ತುಳು ಬಾಗ್ಸುಲೆ ಹರಿನ ಅಕ್ಕ ಚಾನೆಲ್ ಚೇಂಜ್ ಮಾಡ್ತಾರ ಇಜ್ಜಿ ರಡ್ಡು ಚಾನಲ್ ಉಳ್ಳೇ ಮೆಂಬರ್ ಓಕೆ ಬರೋದಿಲ್ಲ ರಾತಿ ರಡ್ಡು ಚಾನಲ್ ಮೊಬೈಲ್ ಬರ್ತದೆ ರಡ್ಡು ಮೊಬೈಲ್ ಬರ್ತದೆ ಫಾಶಾರ್ ಚಾನಲ್ ಉಂಡ ರಡ್ಡು ವಿಡಿಯೋ ಪಾಡ್ರಿ ರಡ್ಡು ಪಾಡ್ದಿರ್ ಗೊತ್ತಿಜ್ಜಿ ಏರ್ನ ಅದು ಭಾಷೆ ಅರಿಣಿ ಎನ್ನುಂಡತೆ ಇನಿವೇನೊಂಜಿ ನಾಲರೇಕ್ ಒಂದು ಪಾಡ್ದೆ ಚಂದು ಶಾರ್ಟ್ ವಿಡಿಯೋ ಫುಲ್ ರಡ್ಡಕ್ಕೆ 10 ನಿಮಿಷ ಫುಲ್ ವೈರಲ್ ಆಂಡ್ ರಡ್ಡಕ್ಕೆ ಉಂಡು ಅದು ಪಕ್ಕ 7 ಕೊಂಜಿ ಬಿಡ್ತೆ ಕಾಸು ಓದು ದೀಪಾರಿ ಅರಿನ ಕಾಸು ದೀಪಾರಿ ನಾಟಕ ಮೆಂಬರ್ ಹಾಯ್ ಬಟ್ರೆ ಇಜ್ಜಿ ಸಪೋರ್ಟ್ ಐಡಿ ಪಾಪ ತುಲೆ ಯಾರು ಮಾತಾಡಿಗ್ಲ ಸಪೋರ್ಟ್ ಮನ್ಪಾರ ಫುಲ್ಲು ಮೊಬೈಲ್ ಎತ್ತೊಂದು ಮಾತಾಡಿಗ್ಲ ಸಪೋರ್ಟ್ ಮಂತಂದಿಲ್ಲ ಧಾರಾಳ ಮನಸ್ಸರ್ನ ಮುಂಚಪ್ಪೊಡಿ ಯಾಲ ಅದೆತ್ತನ್ವೇ ಮೊಬೈಲ್ ರೆಡ್ ಮೆಂಬರ್ ಪೋಪನಾಗೆ ಮೆಂಬರ್ ತುಳುವ ಕನ್ನಡನಾ ಜೋಕುಲು JK ಬೈಡ್ ಜೋಕುಲು ಒಲ್ಲೇರು ಆರಿನ ಆರ್ ಜೋಕ್ಲೆ ನಿಲ್ಲಡ್ ಬಿಡುದು ಎನ್ನಂಚು ಬೈದೇರು ಜೋಕ್ಲೆ ನಿಲ್ಲಡ್ ಬಿಡುದು
ಆರೆಲ್ಲಡ ಬೇದೇರು ಉಳ್ಳಿರು ಭಟ್ರೆ ಯಾರು ಭಟ್ರ ಜೆ.ಕೆ. ಭಟ್ ತುಳು ಬ್ಲಾಗ್ ಉಳ್ಳೇರು ಭಟ್ರೆ ಜೋಗುಲು ಉಳ್ಳೇರು ಜೋಗುಲು ಇಲ್ಲಡೆ ಉಪ್ಪೇರು ಬರಿಟ ಒಂಜಿ ಚಕ್ಕುಲಿ ಮಿಕ್ಸರ್ ಮತ್ತು ಪಾರ್ದು ಕುಲ್ಲವೇರು ಡಿ.ಕೆ. ಭಟ್ರೆ ಡಿ.ಕೆ. ಭಟ್ರೆಗೆ ಜೆ.ಕೆ. ಭಟ್ರಿ ಭಟ್ರೆ ಲೈವ್ ಬೋರ್ಡ್ಗೆ ಓರ್ಮರೆ ಕತೆ ವನ್ನಸುಂಡು ಈ ಸರ್ತಿ ಆನೆ ಅರಿನ ಲೆಕ್ಕಾಡು ಲೈವ್ ಪೋಯಿನಕ್ಲೆ ಪೂರ ವನ್ನಸುಂಡು ಬಲೆ ಬಲೆ ಬನ್ನಿ ಬನ್ನಿ ಜನರೇ ಬಲೆ ಬಲೆ ಜನರೇ ಬನ್ನಿ ಬನ್ನಿ ಜನರೇ ಭಟ್ರೆ ಪಿದಡ್ರೆ ಬೇರ್ ಮೆಂಬರ್ ವಿವ್ ಸಾಯಿ ಹೊಸ ಹೊಸ ಜನ ಬರೋದಿಲ್ಲ ಮೆಂಬರ್ಸ್ ಮಸ್ತ್ ಖುಷಿ ಆಗೋದುಂಟು ಈರು ಕಂಜೂಸ್ ಏರ್ ಕಂಜೂಸಿ ಇರು ಬಲೆಗೆ ಅವರ ಯಾನು ಫಸ್ಟ್ ಹುಂದೇಕು ಲೈವ್ ಬರ್ತೀನ ಅಂದೆ ಗೊತ್ತಾಣಿಗೆ ನೀ ಬರ್ತಾರೆ ಪಾಂಡದು ಮಸ್ತ್ ಥ್ಯಾಂಕ್ಸ್ ಇರೇಗ ವೆಲ್ಕಮ್ ಸಿಸ್ಟರ್ ಬಂದ್ಬೇರು ಮೆಂಬರ್ ಮೆಂಬರ್ ಯಾನು ಹರಿಣಿ ಅಲೆ ಯಾರು ಹರಿಣಿ ಅವೇ ಬೆಳದಿಂಗಳ ಬಾಳೆ ಅರೆ ಮೆಂಬರ್ ಗುರ್ತೊಪ್ಪೊಡು ಲಟ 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 ಪಾತಿರು ಬರುತ್ತೆ ಆರೆ ಹರಿಣಿ ಬೆಳದಿಂಗಳು ಈರು ಹರಿಣಿ ಗೊತ್ತಾಂಡು ಅಲೆ ಅರೆ ಗೊತ್ತಾಂಡು ಅರೆ ಗೊತ್ತಾಪ ಮಲ್ಲ ಜನ ಮೆಂಬರ್ ಬಕ ಮೆಂಬರ್ ದಾಯ್ದೀತೀನಿ ಪುದರ್ ಐಕ್ಯತೆ ಚೊರಪಟ್ಟ ಹರಿಣಿ ಪಂಡ ಆರೆ ಎಟ್ಟೇನಿ ಚೊರಪಟ್ಟ ಹರಿಣಿಗೆ ಬಿಜಿಕೆರೆ ಪಕ್ಕಿ ಪಾತಿರು ಜರ್ಗೆ ಅಲ್ಲೇ ಅರಿಣಿ ಚೊರಪಟ್ಟಿಗೆ ಬಿಜಿಕೆರೆ ಪಕ್ಕಿಗೆ ಮೆಂಬರ್ ಬಾರು ಇರಿಗೆ ಬನ್ನಿನಿ ಮೆಂಬರ್ ಇರಿಗೆ ಬನ್ನಿ ಚೊರಪಟ್ಟ ಹರಿಣಿ ನಾನೇ ಹರಿಣಿ ಮೆಂಬರ್ ಬಕಲಾಯಿ ಪೋಪರತೀರು ಮೆಂಬರ್ ಅವಲಾರಿರೆಂದು ಒಂದ್ಬೇರು ಒಂಜಿ ಕೈ ಅವ ಪೂರ ಆರೆಗೆ ಆರು ಒಂಜಿ ಕೈ ತೂವನ್ಬೇರು ಬಕ್ಕ ಒಯ್ಕ್ಲ ಬಕ್ಕ ಮತ್ತೆ ಯಾವುದಕ್ಕೂ ನನ್ನ ಲೈವ್ಗೆ ಬನ್ನಿ ಮಾಡ್ತೇನೆ ಅದೇ ರೀ ಬಕಂಚ ಪಲ್ಲೆ ಯಾವುದಕ್ಕೂ ನನ್ನ ಲೈವ್ಗೆ ಬನ್ನಿ ಮಾಡ್ತೇನೆ ಅಂದೆ ಯಾನು ಇನಿ ಆರ್ನ ಲೈವ್ಗೆ ಪೋಪುಜಿ ಆಡತೆ ಅಲೆ ಅರೆ ಲೈವ್ ಬರ್ಪುಚರಿಗೆ ಪೋಡಿಗೆ ಹಾಪುಣ್ಗೆ ಅರೆ ನೆರೆಯರತ ಯಾವುದಕ್ಕೂ ಒಳಗೆ ಬನ್ನಿ ಮಾಡ್ತೇನೆ ಮೆಂಬರ್ಸ್ ಕೋಪೊಡಿನಿ ಮತ್ತೆ ನಮ್ಮ ಇನ್ನಿ ಪೋಪುಜ ಎಡ್ಡ ಅಲೆ ಬತ್ತಿನ ಬರ್ಪುಡ್ಜಿ ಬತ್ತಿ ಜನ ಪುಡ್ಪುಜಿಗೆ ಇರ್ ನೆರ್ಪರಿಗೆ ಅಲ್ಲಿ ಬನ್ನತಾರು ಇನಿ ಉಪ್ಪು ಅಲ್ಪ ಗಮ್ಮತ್ತುಂದು ಇನಿ ನೆರಡೆಂಡು ಬತ್ತಿ ಜನ ಹೋಯ್ತಂದ್ರೆ ಬರ್ಕ ಓಡಿ ಹಚ್ಚಿ ಯಾನಿಲ್ಲ ಯಾವುದಕ್ಕೆ ಹೆದರಬೇಡಿ ನಾನಿದ್ದೇನೆ ಹೊರ ಬಲೆ ಇರು ಪಕ್ಕ ತೂಪ ನೀರೇನು ಹೊಸ ಚಾನಲ್ ಬೋದು ಬಾರಿ ಎನಕ್ ನಿರ್ಪರ
ಇಜ್ಜಪ್ಪ ಅಂಚದಾಲ ಇಜ್ಜಿ ಆರು ಏ ಜನ ಅರಿನಿ ಎಡ್ಡೆ ಜನ ಅಂದ ಎಡ್ಡೆ ಜನ ಅರಿನಿ ಎಡ್ಡೆ ಜನ ಅದೇ ಪಾಪ ಆರಿಗೆ ಅರ್ನ ಪೂರ ಮನಸ್ಸು ಮೊಳಮಲ್ಲ ಮನಸ್ಸನ್ನ ಇರು ದಾದೆಗು ಕೋರಿ ತಿಂದು ಓಗೆ ಹೆಂಗ್ ಕೋರಿ ಓಡಿಯೇ ಈಗ ಕುಡ್ಲಾಡು ಕೋರಿ ಮೀನು ಪುರ ಜಾಸ್ತಿ ಐತೆ ಏತು ತಿಂಡಲ್ಲ ಯಾವ್ಜಿ ಕೋರಿ ಪುರ ತರಕಾರಿ ಹೆಂಚಿನೇ ಇರ್ಲಕ್ಕನ ಬಸಳೆ ಬಟಾಟೆ ಟೊಮೆಟೊ ನೀರುಳ್ಳಿ ಬದನೆ ಗೊಜ್ಜು ಅರೆ ನೀವು ಎಂಜಲಿ ಇದು ಫಂಕ್ಷನ್ ದಿಂದ ತರಕಾರಿ ದೀಪಾರ ಕೋರಿ ದೀಪಾರ ಓಕೆ ಬಾಯ್ಗೆ ಓಕೆ ಬಿ ಬಾರ್ದೇನು ಓಕೆ ಬಿ ಸಿಸ್ಟರ್ ಮೆಂಬರ್ ಬಾಯ್ ಹರಿಣಿ ಬಾಯ್ ಹರಿಣಿಗೆ ಎಡೆಮಂತಲ್ಲೇ ಬಕಲಾಯ ಹೋದಾಗ ಅವಳುಂಡು ini ಕೆನರಾ ಅಪ್ಪಜಿನಿ ದೂರನಾ ಬಾಯ್ ಬಂಡೇರು ಆ ಟಾಟಾ పోయేరు ಟಾಟಾ పోయేరు ಅದೇ ಪೋಡ್ಚಿಗೆ ಉಂತಲೆ ಪೋಡ್ಚಿ ನನ್ನ ಗಮ್ಮತ್ತುಂಟು ಎರ ಒಂಜನ ಬಂದಾಗ ಹೊರ ಬರ್ತೀರಿ ರಾಸಿ ಬಂದಿದ್ದು ಬರಲ್ಲ ಎಂಜನ ಪಂಚಾಮೃತ ಅನ್ಪೇರದೆ ಅಂಚಾಂಡು ಇರೆಗ್ ಪಿಜಿನ್ ತುಚ್ಚು ಅರೆಗ ಪಿಜಿನ್ ತುಚ್ಚುಂಗೆ ಆರು ಡಿಡಿಟ್ போட்டு கன்ற பேர் पिजिन परता है डिलीट डालो आर పోయిరందియే ಅದು ಗೊತ್ತಿಜ್ಜಿ ಇಲ್ಲೊಂದು ತೂಂದಿಲ್ಲೇರು ಏರಿಂದ ಗೊತ್ತಿಜ್ಜಿ ಮಾತ್ರ ಈಗೆಲ್ಲ ಬಾನ್ಮಿ ಎಂಗ್ಲಿನ ಬುಡ್ನೇನ ಅಂತದೆ ಆ ಪೊಂಜು ಸುದ್ದಿ ಇಜ್ಜಿ ಮಾರ್ರೆ ಯಾನೊಂಚೂರು ನಿಲ್ಕದು ಬರ್ಪೆ ಪೋದು ಪುಂಗನ್ಪುಜಿ ತೂ ಓಡ್ ಬಂಡದು ಬಕ್ಕ ಸುದ್ದಿ ಇಜ್ಜಾರ್ನ ನಿಲ್ಕುವೆ ಪೋದು ವರ ದಾದ ಮಂತದುಲ್ಲೇರು ಬಂಡದು ಶೋ ಕೂಡ ಒಂದುಂಟು ಲೈವ್ ಯಾರನ್ನ ಬಾನ್ವಿನ ಕನಸಲು ನೀನೆ ಮನಸಲು ನೀನೆ ನಾನೇ ಹೆಂಗೊಂದು ಸ್ಕ್ರಿಪ್ಟ್ ಬರೆದು ಕೊಡ್ಲೆ ಹರಿಣಿ ಇದು ಬರತಾ ಒಂದು ಎಡ್ಡೆ ಸ್ಕ್ರಿಪ್ಟ್ ಬರೆ ಕೊರ್ಲೆ ಯಾನಂಚ ಮನ್ಪೆ ಡೈಲಾಗ್ ಶಾರ್ಟ್ ವಿಡಿಯೋ ಮನ್ಪೆ ಎಡ್ಡೆ ಸ್ಕ್ರಿಪ್ಟ್ ಬರೆದು ಕೊರ್ಲೆ ಅದು என்ன ಮೆಸೇಜ್ ಸ್ಟಕ್ ಆಗ್ತಿಲ್ಲ ಈಗ ಸುರಾಪುರ ಗೊತ್ತಿದೆ
अरे तुला एम पण आता पुरच टक्का पिणे ಉಂತಿನ ಅಲ್ಪ ಉಂತುಜೇರು ಎನ್ನ ಲೈವ್ ಗುಲಾ ಇಜ್ಜಿ ಎಂಕ್ ನಾಚಿಕೆ ಆಪುಂಡು ಈರು ಸಾಂಗ್ ಪನ್ನಗ ಇದೆ ನಾಚಿಕೆ ಆಪಿನಿಗೆ ಯಾದ ಬಂಡ ಹಂಚಿನ ಸಿಂಗರ್ ಗೊತ್ತಾಂಡತೆ ಸಿಂಗರ್ಗೆ ನಾನು ಪದ್ಯ ಪನ್ಪೇನ್ ಯಶೋಕ್ ಪನ್ಪೆ ಗೊತ್ತುಂಡೆ ಪದ್ಯ ನಾನು ಕ್ಲಾಸಿಗೆ ಹೋಗಿದ್ದೆ ಪದ್ಯ ಹೋಗಿದ್ದೆ ಫಿಲ್ಮ್ ದೇಕ ಹೋತೆ ಊರ ಗೋಬಿನಿ ಆ್ಯಕ್ಟ್ ಪನ್ಪೆ ಐಕ್ ಬನ್ನಿ ಒಂದು ಸ್ಕ್ರಿಪ್ಟ್ ಬರೆದು ಕೊರ್ಲೆ ಎಂದು ಮನಸ್ಸಲ್ಲೋ ನೀನೆ ಅಂದ್ರಲ್ವಾ ಅದಕ್ಕೇನಾ ಹಾಗೇನಾ ಅದಕ್ಕೆ ನಾಚಿಕೆ ಯಾಕೆ ಕನ್ನಡ ಬರ್ಚಿ ಮಾರ ತುಳೆ ಪಾತಿರ್ಗ ಕಾದು ಒಂಜಿ ನನ್ನ ಮನಸ್ಸಲ್ಲಿ ಕನಸು ಎಲ್ಲೆಲ್ಲೂ ನೀನೇ ಯಾರೊಬ್ರು ನೋಡ್ತಿದ್ದಾರೆ ಬಂದು ಮಾತಾಡೋದಿಲ್ಲಲ್ಲ ಸುಮ್ಮನೆ ನೋಡುದು ಒಂದು ಹಾಯ್ ಅಂತ ಹೇಳುದಿಲ್ಲ ಸ್ವಲ್ಪ ಡೌಟ್ ಉಂಟು ಯಾರು ಅಂತ ಬೇಡ ಸುಮ್ಮನೆ ಯಾಕೆ ಅಲ್ಲವ ತೊಂದರೆ ಮಾಡುದು ಅದಕ್ಕೆ ಅದು ಮೆಂಬರ್ ಅಲ್ಲ ಮೆಂಬರ್ ಆದ್ರೆ ಮೆಸೇಜ್ ಮಾಡ್ತಾರೆ ನೋಡ್ತಾ ಇದ್ದಾರೆ ಮೆಂಬರ್ ಅಲ್ಲ ಕನಸಲು ನೀನೆ ಮನಸಲು ನೀನೆ ನಾನೇ ನಾನೇ ಉಳಿದದು ಅವು ಏದಾಲ ಒಂದು ತೂಪನಿ ಏರ್ತಿಜ್ಜಿ ನಾನು ಏನಿ ಬರ್ತದಂತು ಯಾಕೆಲ್ಲ ವಿಡಿಯೋ ತೋಡವೆ ಅನ್ನ ಇದೆಂತವಾ ಸೂಪರ್ ಡ್ಯಾನ್ಸರ್ ನಮಸ್ತೆ ಐ ವಿಲ್ ಕಾಲ್ ಯು ಇನ್ ಕೆ ಎಂತವಾ ಇದು ಹೌದಾ ಅದೇ ನಂಬರಾ वो मैडम ये क्या है ये नंबर नंबर क्या है मैडम ये इनके
ये किसका नंबर है? ये किसका नंबर है मैडम? अरे मैडम, ये किसका नंबर है? बगेंजी नंबर हो, फोन नंबरा ಮುರಾಣಿ ಮೇರ್ಲ ಬಾನಿ ಕೊರ್ತಲ್ ಕೊರ್ತೇರ್ ಗೊತ್ತನೆ ಎಂಕ್ ಆರ್ ಬೊಕ್ಕ ಅರೆ ಗುಡ್ ಮಾರ್ನಿಂಗ್ ನೈಟ್ ಪೂರ ಪಾಡೊಂದಿತ್ತೆ ಬೊಕ್ಕ ಸುದ್ದಿ ಹೆಜ್ಜಿ ಪೊಂಜೋನ ಮೆಸೇಜ್ ಹೆಜ್ಜಿ ವಾಟ್ಸಪ್ ಮೆಸೇಜ್ ಅವು ನಂಬರ್ ಇದ್ನ ಸಪೋರ್ಟ್ ಮೆಸೇಜಾ ಸೂಪರ್ ಡ್ಯಾನ್ಸರ್ ನಮಸ್ತೆ ಐ ವಿಲ್ ಕಾಲ್ ಯು ಇನ್ ಓಕೆ ಹೌದಾ ಅದಕ್ಕೇನಿ ಸಪೋರ್ಟ್ ಮೆಸೇಜ್ ಕೊಟ್ಟರೆ ಓದ್ತದೆ ಬುಡ್ನ್ಯಾ ಸೂಪರ್ ಸೂಪರ್ ಬರೋದಿಲ್ಲ ಸಪೋರ್ಟ್ ಮೆಸೇಜ್ ಮಾರ್ರೆ ఇంకొంచెం ఇంచు తరబేనే మారా మండే ఈ బేనే ఇంక ಅವ ನಂಬರ್ ಕಾಲ್ ಮಾಡ್ಬೇಡನ ನಂಬರ್ ಕಾಲ್ ಮಾಡ್ಬೇಡ ಮಂಡೆ ದೆತ್ತದು ಸೈಡ್ ಓಡ್ ಬಂದೆ ಮೊನೆ ದೆತ್ತದ ಮನೆ ದೆತ್ತದು ಸೈಡ್ ದಿ ಓಡು ಆಪುಜಿ ದೆಪ್ಪರ ಇಜಿನ ದೆತ್ತದು ಅವರ ಮಂಡೆನ್ ದೆಕ್ಕದು ನೀಡು ದೆಕ್ಕದು ಬೈದ್ವೆ ಮಂಡೆ ಅವೇನೆ ಪನ್ನೀರ್ ಮಂಡೆ ಇರ್ ಮನೆ ಎತ್ತಿದ್ರು ಸೈಡ್ ದಿ ಓಡಿ ಬಂಡಾರ್ ಬಾಯ್ ಬಾಯ್ ഞാൻ ಬರ್ಪೆ ಬೊಕ್ಕ ಥ್ಯಾಂಕ್ಸ್ ಇರ್ ಬತ್ತಿನೇಕ್ ತುಲೆ ಈರಾಣ ಆತು ಮೋಕಡೆ ಬತ್ತಾರ ಮಾರ ಬಾಯ್ ಬಾಯ್ ಥ್ಯಾಂಕ್ ಯು ಪೋಲೆ ಜೋಕುಲು ಬಿಟ್ಟೆ ಬಿಟ್ಟೆ ಜೋಕುಲು ಉಲ್ಲತಾ ಗೊತ್ತಾಪುನವೇ
म्हणजे घंटे ओव्हरला घंटे फिनिश बनतं. Kali.
ಕುಲೋ ಒಂದೆ ಮೀನ್ ಮಾರ್ದು ಪೋತಿಜಿ ಐಸ್ ಮೀನ್ ಕುಲೋ ಮೀನ್ ತಿದ್ದು ಕುಲೋದಿನಿ ಒಂಜಿ ಮೀನ್ಲ ಸೇಲ್ ಆತಿಜಿ ಕುಲೋ ಒಂದೆ ಲೆಜ್ಜಿ ಅರಿನಿ ಪೋಯೇರು ಬರ್ತೀರ ನಾನು ಅರ್ನ ಸ್ಟಾರ್ಟ್ ಅದೇ ಜನ ಜನ ಏರ್ಲ ಹೆಜ್ಜೇರು ಕೆಲೆಂಜಿದೇರೊಂದಿಲ್ಲ ಸ್ಟಾರ್ಟಿಂಗ್ ಅದೇ ಜನ ಬಕ್ಕ ಬರ್ವೇರು ಬತ್ತಿನಕ್ಲು ನಮ್ಮ ಮಕ್ಕಳು ಆತೆ ಬರ್ಪೇರು ನಿಧಾನ ಬರ್ವೇರು ಜನಕ್ಲೆ ಗೋಚರ ಮೆಲ್ಲದೆ ಏನು ಬರ್ತೀ ಲೈವ್ ಓದಿಪಿರ ಬಂದಾಗ ಕೂಡ ಇರು ತಿಕ್ಕ್ಯಾರು ಅವೇಗ ಕೂಡ ಬರ್ತೀರ ಆ ಒಂದು ಅದು ನೀವು ಓದ್ಪಿರ ಬರ್ತಾರ ಸ್ಕ್ರಾಲ್ ಮಂತ ಪೋನಾಗ ಎಲ್ಲ ಬರಂದೆ ಹೋಗ್ಬೋದು ಅವೇರು ಅಭಿ ಸುವರ್ಣ ನಮಸ್ತೆ ನಮಸ್ತೆ ಕೂತಿಲಕ ಉಂಡು ಪಿಲಿತಾರ್ ಮಾತೇರಿಗ್ಲ ಲೈಕ್ ಹೊರದು ಬರ್ತೀನಿ ಓಕೆ ಬಾಯ್ ಸಿಸ್ ಥ್ಯಾಂಕ್ಸ್ ಅವೇ ಓಕೆ ಬಾಯ್ ಪಿಲಿತಾ ಪೈಂಟಿಂಗ್ ಮಲ್ದಿನ ಗೊತ್ತಾನೆ ಕ್ಯಾರಿಯರ್ ನೈಟ್ ಫೋಟೋ ಉಂಟಾಯ್ತು ಈಗ ನೆಕ್ ಸಬ್ಸ್ಕ್ರೈಬರ್ ಆತೈತೆ ಚಾನಲ್ ಉಂಡಾತ ಈರಿಗ್ಲಾ ಚಾನಲ್ ಉಂಡಾತ ಈರಿಗ ಅಭಿಸುವರ್ಣ ದಾದೆ ನೆನಪಿಜ್ಜಿ ಇತ್ತ ಲೈಕ್ ಕೊರ್ನ ಬತ್ತದ ಪೀರ ಲೈಕ್ ಕೊರಿಯಾರತ್ತೆ ಥ್ಯಾಂಕ್ಸ್ ಇರೇ ಅವಕ್ಕೆ ಬಂದ್ಬಿನತ್ತೆ ನೆನಪು ಉಪ್ಪುಣುಂದು ಯಾನು ಅಭಿಸುವರ್ಣ ಬ್ಲೂ ಕೊರಿಯಾವೆ ಅಲ್ಲ ಮೂಲ ಅಭಿಸುವರ್ನಲ್ಲೇರು ಯಾರನ್ನ ಉಂದುಂಡಿ ಚಾನಲ್ ಉಂಡು ಪಿಲಿಗೆ ಪೈಂಟ್ ಪಿಲಿತ್ತ ಪೈಂಟ್ ದಾರ ಜೋಕ್ಲೆ ದಾರೆ ಪಿಲಿಗೆ ಪೈಂಟ್ ಬರ್ದ ಅಂಚ ನೆನಪುಂಡ ದಾರ ದಸರಾದ ಮಾತುಂಡ ಇದೇ ತಿಕ್ಕಡ ಎನ್ನ ಲೈಕ್ ಲೈವ್ ಅಭಿ ಲೈವ್ ತಿಕ್ಕಡೆ ನನ್ನ ಬಿತ್ತು ಜನಕ್ಲೇ ಬರ್ರ ನನ್ನ ಎತ್ತೋಡ ಅಂದ್ ಲೈವ್ ಈ ಕಡೆ ಎತ್ತದಿತ್ತು ಜಾಂದು ಎಲ್ಲಂಜಿ ಉಂಡೆ ಪಂಡೇರ್ ಎಲ್ಲಂಜಿ ಉಂಡೆ ಪಂಡೇರ್ ಪಿಲಿ ಏರೇ ಪಜ್ಜನಕ್ಲಿಗೆ ರಾಯ ಒಂಜಿ ಪಿಲಿ ಲೈವ್ಗಳು ಒಂದು ನಮ್ಮ ಮೊಬೈಲ್ ಹೊತ್ತೊಂದು ಮಲ್ಲ ಪಿಲಿ ಕೋಲೊಂದು ಅಲ್ಪ ಮೂಲೆಡುಂಡು ಮೊಬೈಲ್ ಹೊತ್ತೊಂದು ಏಪ ನೆಕ್ ಮಾರನೇ ಮಿಗೆ ನೆಕ್ ಈಗಪ್ಪ ಅಷ್ಟೇಮಿಗೆ ಅಷ್ಟೇಮಿಗೆ ನಾಯ ಪಾಡು ಜೆಗೆ ಅಂದೆ ಲೀಸ್ಟ್ ಉಳ್ಳರಿರೇನು ನೆಟ್ ಯೂಟ್ಯೂಬ್ಗೆ ಸಬ್ಸ್ಕ್ರೈಬ್ ಆತೈತೇನು ಲೀಸ್ಟ್ ಉಳ್ಳರ್
ಕಮ್ಮಿ ಆತೆ ವೀಡಿಯೋ ಪೂರ ಇಜ್ಜಿ ಇಲ್ಲ ಜಾಸ್ತಿ ನಾನು ಮೊಗಲ ಮತ್ತೆ ತೂಪ್ಯಾನ ಐಟ್ ಇತ್ತನತೆ ಪಿಲಿತ ಐಟ್ ಕಮ್ಮಿ ಜಾಸ್ತಿ ಬಾತ್ ಜರ ಅಂದ ಬೊಕ್ಕ ಅಲೆ ಉಳ್ಳಾಯ್ಡು ಪುಂಡಿ ಆಯ ಮೊಬೈಲ್ ಉಳ್ಳೆ വേന്നുണ്ടായന തന്തുരുಡು ಎನ್ನ ಒಂಜಿ ವಾರದಿಂದ ಸ್ಟಾರ್ಟ್ ಇಯ್ಯ ಲೈವ್ ಒಂದೇ ವಾಚ್ ಅವರ್ ಕಂಪ್ಲೀಟ್ ಆಂಡ ಚಾನಲ್ ಮಂತಿ ಬೊಕ್ಕ ಅಂಚನೆ ಬುಡ್ರ ಆಪ್ ಜತೆ ಒಬ್ಬೊಕ್ಕ ಪೋ ಆತು ಜನಕ್ಕಲು ಬತ್ತದ ವೇಸ್ಟ್ ಆಪು ಈ ಸರ್ತಿ ಪೈಂಟಿಂಗ್ ಬರ್ಬಿ ಬಂದೇನೆ ಬರ್ವೆ ಇತ್ತೆ ಬೇಲೆ ಬಂದಿಲ್ಲ ಇದು ಬರ್ವೆ ಈ ಸರ್ತಿ ಪಿಲಿ ಬಾಡು ಸೇರ ಅಂದಾಗ ಗೊತ್ತಿಜ್ಜಿ ಬೊಕ್ಕ ಆಗ್ಲೇ ಮನಸ್ಸ ಇಲ್ಲಕ್ಕ ಈ ಸರ್ತಿ ಫುಲ್ ಪೈಂಟಿಂಗ್ ಗಪ್ಪಾಡು ನಂಬರ್ ಇಜ್ಜಾಯನಾ ಅಪ್ಪಾಜುನ ಹಾಯ್ ಇದು ಬಲೆ ಲಾಗ್ ಮಾಡ್ತಾರೆ ವೀಡಿಯೋ ಪೂರ ನಾವೇ ಬರ್ಪೇನೆ ಲಾಗ್ ಮಾಡ್ತಾರೆ ಅಡೆಗೆ ಒಂತೆ ಜಾಸ್ತಿ ಅಲ್ಲ ಅವಾರ್ಡ್ ಪೈಂಟ್ ಹಾಕನಾಗ ಅಪ್ಪ ಅಜ್ಜನಕ್ಕಳು ಬರೋಡು ಅಟ್ಟಿಗೆ ಬರ್ಪೇನೆ ಏಪಂದ ಅಡ ಬಲ್ಲೆ ಬರ್ಪೆ ಬರ್ಪೆ ಚುಚೂರು ತುಂಬ പോകുന്നുണ്ട് ಜನರು ತೂಕ ಐಸರ್ತಿ ಓಡೆ ಎತ್ತನು ರೀಲ್ಸ್ ಬರ ಪಾಡ್ಬೇತೆ ಒಂಚ ಓಪುಂಡು ಒಂಜಿ ಯಾಕಡೆ ಒಂಜಿ 10 ನಿಮಿಷ ಎರಡಕ್ಕೆ ಪೋಂಡಿ ಒಂದಿಲ್ಲೇರು ഇരുപത്തെട്ട് ಮಗು ಕೃಷ್ಣ ಬ್ರಟೆ ಒಂದೇ ತಿಂಗಳು ಲಾಸ್ಟ್ ಒಂದೇ ತಿಂಗಳು ಅದೇ ನೀರು ದೋಕನ ಅಂದಿರೋ ಲಾಸ್ಟ್ ಬರ್ಪೆ ಅಜ್ಜನಗಲ್ಲ ಬರ್ಪೇರದೆ ಬರ್ಪೆ ಅಷ್ಟೇಮಿಗೆ ದಾದೇಸಿ ಅಷ್ಟೇಮಿ स्वातंत्र्य धान्याते अष्टमी नमक पोयसर तेंखाना रड्ड किन्नी बिली इत्तंदी ಈ ಸರ್ತಿ ಪಾಡಂದವು Anda, a ver, de caer. Madre.
ನೀವು ಈ ಅಂಶದ ಬಗ್ಗೆ ಹೇಳ್ತಾ ಇದ್ದೀರಾ? Aye, mulu cede. Abi. Abi suarna. Ini tar. Ar. Ini suara balik. Lagi kita kan lagi. Dah, pacul le. Pacul le cede. Boleh ya. Atau mas. ಓಕೆ ಮಾತೇ ಇಲ್ಲ ನಾನು ಏನು ಲೈವ್ ಎಂಡ್ ಮಂತಂದಿಲ್ಲ ಬಾಯ್ ಬಾಯ್